ಗಣೇಶರ ನಮಸ್ಕಾರ. ಅಲ್ಲೆಲ್ಲ ಜಂಪು ಜಂಪು ಹೊಂಡ. ಮಂಡೆ ತಾಗಣ ಕಾಡ್ದ ಗಂಟು ತಾಗಣ. ಪುದರ್ ಏನೋ ಗೊತ್ತಿತ್ತು ನಿಮಗೆ, ಕಮೆಂಟ್ ಮಾಡಲಿ. Hi, welcome back to the angler on board YouTube. Off road ಹೋಗ್ತಿರಲ್ಲ. ಇನ್ನಿತ video ನಮ್ಮ ಎಂಕುಲು ಕೇತನ ಕೇತನ ಕೇಳಿಸು ಅಂತಲ್ಲ ತೋಲಿ 4x4 ಗಾಡಿ ಯೂಟ್ಯೂಬ್ ಚಾನಲ್. ಹೊರನಾಡು Channel temple ಇದೆಯಾ? ಗೊತ್ತಿತ್ತ ಅಂಚರ ಹೋದು. YouTube channel. ಗೊತ್ತಿತ್ತ. ಹಾ, ನಿಮ್ದೇನಾ? ತೋಲಿ. ಹಾ, ನಮ್ದೇ ಇದು. ಹೌದು, ಇವನು. ಎಂಕಲ ಬಾವೇರು ಬರ್ತಿಡೆ ಬಾಯ್. ಯಾರು? ಹೌದು, ದಪ್ಪ ಇದ್ದಾನಲ್ಲ, ಹೌದು. ಎರಡನೇ. ಅಲ್ಲ, ನಿನ್ನ ಹೆಸರು ಅವ್ರಿಗೆ. ಹಾ, ಕಿಸಡಿ ಎತ್ತತ್ಲೆ ಏನು ಕಾಂಟ್ಯಾಕ್ಟ್. ಕೇತನ ಬಕ್ಕಿ ಟಾಪ್ ಹಿಲ್ಸ್ ಬರ್ತೈತೆ ತೋಲಿ ಮುಳು ತಾನೋಡು ಬರ್ತೀನಿ. 4x4 cloud ಬರೋ ತೋಲಿ ಅಲ್ಲಿ. ತೂವಲಿ ನಿಂಗಲ ಕಾಂಟ್ಯಾಕ್ಟ್ ಆವಲಿ ಬರೋಲಿ ಎಡ್ಡೆ ಆಫ್ ರೋಡು ನಿಂಗೆಲ್ಲ. ಸಿ ಸಿ ಕ್ಯಾಮರಾ ತೋಲು. ಶಾಂತಿಪುರ ಅರ್ಥ ಗೊತ್ತುಂಟು guys. ತುಂಬ ಚೆನ್ನಾಗಿದೆ. ವಾಪಸ್ ಬೇಕು ಕಥೆ ಇದು. ಇದು ಎತ್ತಿನ ಕಥೆ. ಎಂಚೆ ಪ್ಲೇಸ್ ಬರೋ ತೋಲು ಸರ್. ಬೈಕ್ ಎಲ್ಲ ಇಜ್ಜಿ ಮೂರು ಟೋಲ್ ಗೇಟ್ ಸೇರ್ದು ಒಂಜೇನದ. ತೋಲಿ ಒಂದು ಅರ್ಥ ಒಂದಿದ್ರು ಸಮಾಯ ಕರ್ ದೇವಸ್ಥಾನ ತಿನ್ನ ಮೋದೇರು ಮಗಲ ಪಾಯಸ ಬರ ಮಿಕ್ಸ್ ಆಗ್ತದೆ. ಎದ್ದಾರ್ತದೆ ಎಂಚ ಫುಲ್ ಕೋಲ್ಡ್ ಕೋಲ್ಡ್ ಉಂಟು. ಮಿತ್ತು ದಾಲ ತೋಜಿ ಮೋರ. ಹೋಪುಂಡು, ಇತ್ತ ಬಿಡು. ನಟ್ ಕೈಕಂಜಿಲ್ ಪೂರ ಬರ್ಪುನವಲಿ ಮಾರೆ ಕಥ. ಟೂರಿಸ್ಟ್ ಬರ್ತಿನಾಗಲೂ ಪೂರ ಕಜವು ಮುಲ್ಪನೆ ಬಾಕ್ಬೋದು ತಿಗಲಿ. ಮೂಲು ಬರ್ತನ ಕಜಾವ್ ಪೂರ ಪಾಡೋಡ್ಚಿ. ಅಲ್ಲಿ ಎಂಡಿ ಗೇಟ್ ಒಂಜಿ ಡಸ್ಟ್ಬಿನ್ ಉಂಡು, ಐಕ್ ಬಾಡ್ಲೆ ಪೂರ. ಮೂಲ್ ಪೂರ ದಕ್ಕ ಪೋತೀರ ಅಂಚನೆ ಪೂರ. ಸ್ವಚ್ಛತವನ್ನು ಕಾಪಾಡಿ. ಫುಲ್ ತೂವಲಿ ಮೈಂದ ಮುರ್ಕು ಪೋತು. ಇಲ್ಲಿ ಕಂಜಿನ ಅಂತ ಮೇಯೊಂದಿಲ್ಲ ಬೇರೆಗ್ಲು ಬರ್ಪು ಯೋಗಿ. ತಾದಿ ಪಿರವಾರ ಗೊತ್ತಾಪ್ನ ಮಾರ. ಹಾಂ, ಪಿರವಾರ ತಾದಿ ಗೊತ್ತಾವತ. ತಪ್ಪುಗಿನಿ ಕಡ್ತ ಓಡೋಡು ನೆಟ್. ನಾನು ಅಲ್ಲಿ ತಮಿಳ್ನಾಡಿಗೆ ಹೋನ ಈ ಗುಡ್ಡಾಡು. ಏನಾದರೂ ನಿಮಗೆ ಎಕ್ಸ್ಪೀರಿಯನ್ಸ್ ಬೆಸ್ಟ್ ಆಗಬೇಕಂದ್ರೆ ಬನ್ನಿ. ಬೆತ್ತಲದಲ್ಲ ಒಂಜಿ ಬಾಡಿಗೆ ಇಜ್ಜಿದಾಲೆ ಆರಾಮ ನರ್ತುಂ ಬತ್ತ. ಆಯ್ಕಲ್ ಮೇಯರ್ ಮೂಲೆ ಸಿಕ್ಕುನಿ ಪಜ್ಜಿರಿ ಅಲ್ತುವಲಿ. ಒಂದೇ ದೂರ. ಅಲ್ತುಲ ಅಡೆ ಪೋಡು ಓ ಅಲ್ಲ ಅಲ್ಲ ಅವ್ವಾತ ಕೆಂಪು ಮಾಡು ನೆಟ್ಟು ತೋಜಿನ ಹೆಜ್ಜೆ ಗೊತ್ತು ಮಾರ ವೀಡಿಯೋ ಓಲೊಂದು ಕೆಂಪು ಮಾಡೋ ತೋಜನ ನಿಗಲೆ ಐಟ್ ಐಟ್ ಎಂಕಲ್ಲ ಗಾಡಿ ಉಂಟು ತೂವಲಿ ಮಾರ್ದಲ್ group video call ಮಾಡಿ ಬೇತಗದ ಕಾಲ್ ಮಾಡ್ತು ಬಂಜೀರಿ ಪೋಯಂದಿರ್ಲಿ ಗುಲಿಸಿ ಎಡ್ಡೆ ವೆದರ್ ಮಾರ ಕೋಲ್ಡ್ ಕೋಲ್ಡ್ ಉಂಟು. ಮಿತ್ತು ಫುಲ್ ಹೈಟ್ ಉಂಟು. ಒಂದೇ ಇಂಟ್ರಿ ಮಾಡವ YouTuber. Full year ಉಂಟು ಮಾರ. ಜಾಂಬೂರ್ ಸಿಟಿ ಮೂವತ್ತು. ಬಗ್ಗಂ ಬಗ್ಗಂ ಪೋಂದುಲ್ಲಿ. ఇప్పుడు ಬತ್ತಿನ ತಾತಿಂದು ತೋಲಿ ದಾಲ ತೋಜಿ ಅక్కడ ಜೀಪ್ ಪೂರ ತೋಜು ಇತ್ತು ನಲ್ ಇಸೆ ದಾಲ ಇಚ್ಚಿ. ತೋಲಿಗಲಿ ತೋಲಿ ಗೈಸ್, ಪೂರ ಜನಕ್ಕೆ ಸಾಕಂಡು ಮಿತ್ತದು. ಯೂಟ್ಯೂಬರ್ನ ದಾಲ ಸುದ್ದಿ ಇಜ್ಜಿ ಒಂದಲ್ಲಿ. ಟಾಪ್ ಬತ್ತ ತೋರಿ ಮೂ ಚೇರ್ ಬರ ರೆಡಿ ಇತ್ತೀರಿ ಕುಲ್ಲರೆ ಸಾಕು ಅದಕ್ಕಿಲ್ಲ ಬತ್ತಿ ಕುಲ್ಲರೆ ಕೈ ಕಂಜಿಲ್ ಬರ ಬತ್ತ ಕುಲ್ದ ತೋಲಿ ತಿರ್ತಿ ದುಂಪೋಣ ತಿರ್ತೆ ನಾನು ದಾಲ ತಜ್ಜಿಟ್ಟು. ತಿರ್ತಿ ದಾಲ ತೋಜಿ ತೋಲಿ ಫುಲ್ ಫಾಗ್ ಬಂದು ಅಲ್ಲುಂಡಿ ಬೆಡ್ಡ ಒಂದು ವಾರ ಡೌನಿ. ಕ್ಲಿಯರ್ ಅಣ್ಣ ತೋಲಿ ಮೂಲು. ತಿತ್ತೊಂದು ತುದೆ ಉಂಟು ತೋಲಿ ಈಗ ತೋಜಂದು ಒಂದು ವೀಡಿಯೋಡು. ಮಿಗಲ್ ಅಂಕಲ್ ನಾವು ಉಡುಪಿದಾಗಲಿ ರೈಡರ್ಸ್ಗೆ. ಎಂಚ ಪ್ರದೀಪ್ ಅವರೇ, ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು? ಅಲ್ಲೆಲ್ಲ ಜಂಪು ಮಂಡೆ ತಾಗಣ ಕಾಡ್ದ ಗಂಟು ಬರ ತಾಗಣ. ತಿಂತಿನ ಏನಾಂಡು, ತಿಂತಿನ ಏನಾಂಡು? ಪೂರ ಒಂಜಿ ಮಿಕ್ಸಿಗೆ ಮಿಕ್ಸಿ. ಸಾಮಾನು ಬರಲ್ಲ ಪೂರ ಗಾಡಿ. Best experience guys ತೋಲಿ. ಅವು ಬಾಯಿ ಎಕ್ಸ್ಪೀರಿಯನ್ಸ್ ಮಾತ ಒಂದುಂಡು ಅವು ಎಕ್ಸ್ಪೀರಿಯನ್ಸ್. ಒಂದು ಪುರಿತ ಪೊದರ ಏನೋ ಗೊತ್ತಿತ್ತು ನಿಮಗೆ ಕಮೆಂಟ್ ಮಾಡಲಿ. ಹೊಟ್ಟೆ. ಗಣೇಶರ. ನಮಸ್ಕಾರ. ಕೇತನ ಮಕ್ಕಿ ಇಲ್ಲಿ ಸ್ಟಾಪ್ ಬತ್ತು ಫೋಟೋ ಶೂಟ್ ಬರೋ ತೋಲಿ ತೋಲಿ. ಎನ್ನ ಕೂತ್ಕೊಂಡು. ಮುಸ್ತಫಾ ಫೋಟೋಗ್ರಾಫರ್ ಹೊಡಿ ಪ್ಲೇಸ್ ಸಖತ್ತನ್ನು ಮಾತ್ರ ಫುಲ್ ಈಸೆ ಫುಲ್ ಫಾಗ್ ಬಕ್ಕ ಬರ್ಸ ಮಿಕ್ಸ್ ಆತನ್ ತೋಲಿ ಎಂಕುಲು ಇತ್ನಲ್ಲಿ ಮಾತ್ರ ಗುಡ್ಡ ತೋಜನ್ ಬಕ್ಕ ತಿರ್ತು ದಾಲ ತೋಜನ್ ಮ್ಯಾರಂಜಿ ಫೋಟೋ ಗೆಪ್ಪೊಡ್ಗೆ ಎರಡು ನನ್ನ ಏನ ಕ್ಯಾಮರಾಮ್ಯಾನ್ ಇತ್ತಲ್ಲ ಬಲ್ಲಿ. ಫೋಟೋಗ್ರಾಫರ್ ಕಾಣಿಸ್ತಲ್ಲ ಎಲ್ಲಿ? ಆಯ್ತು ಸವಾಸ್ ರಿಟರ್ನ್ ಪೋಂದಿಲ್ಲ ಫುಲ್ ಬರ್ಸ ಬರ್ನು ಮೊಬೈಲ್ ಫೋನ್ ಚಂಡಿ. ಒಟ್ಟು ಮಾಡ್ದ ಪೂರ. 1,500 ಗಾಡಿ ಕೊರ್ರೆ ತೋಲಿ. ಇರ್ನೂದು ಕೊಡ್ದು ಹೋಯ್ತಾ. ಇರ್ನದ ಎಕಡೆ ಕೊರ್ತ ಅವು ಸೇರ್ದು 1,500 ಅಗಲ್ ದುಂಪೋದಾನ ಇಂಕು ರೆಡ್ಡು ಪಿರೋಲ್ಲ ಸೆ ಪೋಯ್ ನಾನು ಈಗ ಡೈರೆಕ್ಟ್ ಗಾಡಿ ಸಿಕ್ಕ. ಪೂರ ಮೊಬೈಲ್ ಚಂಡಿ ಆತನ guys. Mobile full ನೀರು ಜಾತೊಂದು. ರಿಟರ್ನ್ ಪೋರ ರೆಡಿ ಆತೈಸೆ. ಮೈಂಡ್ ಕೂಡ ಬರ್ತದೆ. ಫಾಗ್ ಪುನಃ ಬಂತು. ಹಾಗೆ ಸ್ವಲ್ಪ ಆಗಿತ್ತು ಪೊಯ್. ಎಸಿದ್ದ ತಿಂತು ಬತ್ತ ಕೇತನ ಗಾಳಿ ಗಿಡ್ಡ ಪೋದು ಬತ್ತ ಅಂದೆ. ಪೋದು ಬತ್ತ. ಮೇರೆ ಪೂರ ತಿನ್ನೆ ಪೂರ ಖಾರ ಗಂಡಿಗೆ. ಫೋನ್ ಪೇ ಅಲ್ಲ? Phone pay. ಇದು ಅಡ್ಡಿ ಹೋಗುದಿಲ್ಲ, ಪಿಂಕ್ ಕಲರ್. ಮೂರು ಬತ್ತ ತೋಲೆ ಮೂರು ಮಸ್ತ್ ಜನ ಪೋತಿರು ಮಿತ್ತು ಪೂರ ಪೋರ ಜಪಗ ಗಾಡಿ ಏನ ಪೂರ ಉಂಟು ಗೆಪ್ಲೆ ಹೆಲ್ಮೆಟ್ ಉಂಟು ಯಾರು ನಾವು ಸಖತ್ ಮಲ್ದೀರ್. ಆಂಡ್ ನನ್ನ ಇನ್ನಿತ ವಿಡಿಯೋ ಇತ್ತು. ನೆಕ್ಸ್ಟ್ ವಿಡಿಯೋ until time, take care, bye bye, see ya. Yeah.